ಹಲೋ ನಮಸ್ಕಾರ ಮಾತ್ರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸೊ ಫೈನಲಿ ಕೋಲಾದ ವ್ಲಾಗ್ ಇನಿ ಬರೋದುಂಡು ಎಂಕಲ್ನ ಕೋಲಾ ಇತ್ತೀನಿ ಫೆಬ್ರವರಿ 25th ಅದ ಅಂದ್ರೆ 25th ಸ್ಯಾಟರ್ಡೇ ಇತ್ತೀನಿ. ಸೊ ನಿಕಲಿಗೆ ಈ ವಿಡಿಯೋ ಏಪ ಬರೋದುಂಡು ಅಂತ ಗೊತ್ತಿಚ್ಚಿ, ಬಟ್ ಫೈನಲಿ ನಿಕುಲಂತೂ ಇನಿತು ಓದುಲ್ಲರು. ಸೊ ಐ ಆಮ್ ರೆಡಿ, ಕಂಪ್ಲೀಟ್ಲಿ ರೆಡಿ. ಒಂಜಿ ಸ್ಯಾರಿ ಪಾಡ್ದೆ ಆ್ಯಂಡ್ ಪ್ಲೀಸ್ ಇಗ್ನೋರ್ ದ ಮೆಸ್ ದೇರ್. ದಾಲ ಮನ್ಪರೆ ಅಪ್ಪುಜಿ ಫುಲ್ ಗಡಿಬಿಡಿ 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 ಗಡಿಬಿಡಿಟ್ಟು ಕೋಲಾನೇ ಗಡಿಬಿಡಿ ಗಡಿಬಿಡಿ ಬೇಲೆ ಗಡಿಬಿಡಿ ಎಡಿಟಿಂಗ್ ಅಪ್ಲೋಡಿಂಗ್ ಆ್ಯಂಡ್ ಇತ್ತೆ ನಿಕಲಡ ಪಾತಿರಿಂಗ್. ಸೊ ಬಲೆ ಇನ್ನಿತ ಕೋಲದ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕು. ಯಾನ್ ಇನ್ ಬಿಟ್ವೀನ್ ಪಾತೆರ ತಿಕ್ಕುವೇನ ಇಜ್ಜೆನ ಗೊತ್ತುಜಿ, ಬಟ್ ಕೋಲಾ ಅಂತೂ ಫುಲ್ಲಿ ಎಂಜಾಯ್ ಮನ್ಪುಲೆ ನಿಕುಲು. ಇತ್ತೆ ತಾನೇ ಒಂಜಿ ವ್ಲಾಗ್ ಅಪ್ಲೋಡ್ ಮಾಡ್ತಿದ್ದೆ ಇಟ್ಟು ಸೌಮ್ಯ ಪನ್ಪುನಾರ್ನ ಒಂಜಿ ಕಮೆಂಟ್ ತೂಯೆ ಕೋಲಾಗ ಲೈವ್ ಬರೋಲಿ ಅತ್ತೆ ಅಕ್ಕ ಅಂದ್ ಓಲ್ ಬರ್ಪುನು ಹೆಂಗೆ ಲೈವ್ ಬರೋರೇನೆ ಗೊತ್ತುಜಿ ಯೂಟ್ಯೂಬ್ಡು ಬರ್ಪುನು ಪಂಡ ಒಂಚೂರು ಏರಿಡಾಂಡಲಕ್ಕೆ ನೋಡಾಪುಣ ಎಕ್ಸ್ಕ್ಯೂಸ್ ಮೀ ಅನ್ನು ಯೂಟ್ಯೂಬ್ ಲೈವ್ ಬರೋದಲ್ಲೇ ನಿಕಲಿಗೆ ಮಿನಿ ಗೊತ್ತಿದ್ದೀನ ಪ್ಲೀಸ್ ಹೆಲ್ಪ್ ಮೀ ಲೆಟ್ ಮೀ ನೋ ಮೆಸೇಜ್ ಮನ್ಪುಲೆ ಎಂಚ ಲೈವ್ ಪೋಪುನೇ ಪೋಡಿಗೆಲ್ಲ ಉಂಡು. ಯಾನ್ ಲೈವ್ ಮಂತಿದ್ರೆ ನಿಕುಲ್ ಖಾಲಿ 2 ಜನ ಬತ್ತಾಡ ಏನನ್ ಮಸ್ತ್ ಮೋಕೆ ಮನ್ಪುನ ಕುಲ್ ಬಾಕಿದಕುಲ್ ಬತ್ತೆ ಜೈಡ ಖಾಲಿ 2 ಜನಕ್ಕೆ ಏನು ಲೈವ್ ಮಂತಿ ನಾವು ಮಸ್ತ್ ಜನ ಬರೋಡ ಅಪ್ಪಗೆ ಏನು ಲೈವ್ ಮನ್ಪೆ ಓಕೆನಾ ಎಂಚಾಂಡೆಲ್ಲ ಕಲ್ಪೆ ಲೈವ್ ಬರರೆ. ಸೊ ಲೆಟ್ ಸ್ಟಾರ್ಟ್ ಟುಡೇಸ್ ವ್ಲಾಗ್. ಆ್ಯಂಡ್ ಸ್ಯಾರಿ ಸಿಂಪಲ್ ಆಯ್ನ ಸ್ಯಾರಿ ಅವೆ ಜಾಸ್ತಿ ಗ್ರ್ಯಾಂಡ್ ಪೂರ ಇಜ್ಜಿ. ಈ ಸೀರೆ ನಾನು ಒಂಜಿ 3 hours ಮಾತ್ರ ಉಪ್ಪುನು ಬೊಕ್ಕ ಬ್ಯಾಕ್ ಟು ಸಲ್ವೆಡ್. ಸೊ ಲೆಟ್ ಸ್ಟಾರ್ಟ್ ಟುಡೇಸ್ ವ್ಲಾಗ್. ಆ್ಯಂಡ್ ವೇಟ್ ಬ್ಲೌಸ್ ಬ್ಯಾಕ್ ಸೈಡ್ ಡಿಸೈನ್ ಈ ಸಲ ಡಿಫ್ರೆಂಟ್ ಆದ ಪೊಲ್ಲಾದೆ ಅಲ್ಪ ತೋಜುನತ್ತೆ ಮಿರರ್ಡ್ ಬಲ್ಲೆ ಕ್ರಿಸ್ ಕ್ರಾಸ್ ಅಂಚ ಪೊಲ್ಲಾದೆ. ಇಟ್ಸ್ ವೆರಿ ಡಿಫ್ರೆಂಟ್. ಫಸ್ಟ್ ಟೈಮ್ ಪೊಲ್ಲಾದೀನಿ ಇಂಚಿನ ಪೊಲ್ಲಾರೆ ಮಸ್ತ್ ದಿನಡ್ದು ಇಂಚಿ ಆಸೆ ಇತ್ತಂಡು ಬಟ್ ಪೋಡಿಗೆಲ್ಲ ಇತ್ತು. ಒಂದು ಆ್ಯಕ್ಚುಲಿ ಜಾತ್ರೆಗೆ ಪಾಡ್ಗ ಅಂದು ಸ್ಯಾರಿದೆತ್ತು ಒಂದು ಪೊಲ್ಲಾದಿದ್ದಿತ್ತೆ, ಬಟ್ ಜಾತ್ರೆಗೆ ಪಾಡ್ಜಿದ ಆಯ್ಪಂಡ ಐ ಆಮ್ ಲಿಟಲ್ ಸ್ಕೇರ್ಡ್ ಒಂಜಿ ಥರ ಓವರ್ ಎಕ್ಸ್ಪೋಸ್ ಆಪುಣ ಅಂಚ ಪೂರ ಫೀಲ್ ಆಪುಣ ಇಂಕ್. ಸೊ ಅಂಚ ಅದೀನಿ ಫೈನಲಿ ಸ್ಟೈಲ್ಡ್ ಪೊಲ್ಲಾದಿಂಗ್ ಮಾತ್ರ ಅಲ್ಲ ಇಂಚ, ಬಟ್ ಮೈ ಹೇರ್ ಇಸ್ ಫುಲ್ಲಿ ಕವರ್ಡ್. ಓಕೆ ಪಿದೈ ಪೋರ್ ಎಂಡಿಂಗ್ ಐ ಮೀನ್ ಕೋಲ ವಾದ್ಯದ ಶಬ್ದ ಅದನ್ನ ಐತೆ ಒಂಚೂರು ಉಂತುದುಂಡು ಅಂಚ ಏನ್ರ ಪಕ್ಕ ವೀಡಿಯೋ ಸ್ಟಾರ್ಟ್ ಮಾಡ್ತೀವಿ. ಇದಿಂದ ಶಬ್ದನೇ ಆಪುಣಿಂದ ಪಾತಿರ ನಿಕಲಿಕ್ಕೇನು ಜೊತೆ. ಸೊ ಲೆಟ್ ಮಿ ಗಾಟ್ ನಾನಲ್ಲ ಪಿದೈ ಪೋತುಜಿ ಅಂಚೆ ಪಿದರ್ದಿನ ಮಾತ್ರ ನಾನು ಪಿದೈ ಪೋದು ಕೊಲ್ಲೋಡು ಕೊಲ್ಲ ತುವರೆ ರೆಡಿ ಆಗೋದು. ಆ್ಯಂಡ್ ನಾವು ಯಾನ್ಲ ಎನ್ನ ಹಸ್ಬೆಂಡ್ಲ ಓದಿತ್ತೆ ಸಾನಕ್ಕೆ ಪೂ ಪೂರ ಕೊರರೆ ಉಂಡಾವೆ. ಸೊ ಅಂಚಾದು ಬೇಗ ಅರಿವಾನಾಡು ಪೂ ಪೂರದಿ ಇದು ರೆಡಿ ಮಂತೊಂದುಲ್ಲೆ, ಬಟ್ ಪೂ ಒಂಚೂರು ಅರಳ್ದುಣ ಅಂದತೆ, ಬಟ್ ದಟ್ಸ್ ಓಕೆ. పోసుకోరొచ్చి అని వీడియో తెప్పును. We are best friends పల్లె. We are best friends. కై ఇంచం అనుపులే. We are best friends.
and Undu Sabi going to Vanasu. Vanasai buka kali apuna, Bobia. Sabi kali apuna Vanasai buka. Tiyan la tupe orsoshana andala. Kin pokkade. Onte kali apuna ta. All of them are going for dinner. Gucci restaurant. Itu jana ulleru. I'm so happy now, please. Abba, ik relief aan ಮಿತ್ರದ್ದು ತಿರ್ತುತಾನ ತಿನ್ನ. You see? All it's that. No. Oh my god. Yan pope. No, ಖುಷಿ my saree. Jump man pun malla jashawriya. ಬತ್ತೆ ಓಕೆ ಇತ್ತೆ ಸಭೆ ತಕ್ಕುಲ್ ಮಾತೆಲ್ಲ ಲಕ್ಕದು ವನಸಕ್ಕೆ ಬೈದೇರು ಟೈಮ್ ಒಂಜಿ 8:30 9 ಅದನ್ನ ಆತು ನಾವು ಐದು ಹೆಚ್ಚ ಅಂತೂ ಅದು ಬಂದು ವನಸ್ ಪೂರ ಆಯ್ಬೊಕ್ಕ ಪಿರ ಕೋಲ ಸ್ಟಾರ್ಟ್ ಆಪುಂಡು ಇತ್ತೊಂಜಿ ಎಲ್ಲಿ ಬ್ರೇಕ್ ಡಿನ್ನರ್ ಆವಡತ್ತೆ ಅಂಚೆನೆ ಕೋಲದಾನಿ ಕಾಂಡೆ ದಾದ ಮಾತ ಆತನಂದು ವಿಡಿಯೋ ಮಲ್ತದೆ ಯಾನೇನ ಪ್ರೀವಿಯಸ್ ಬ್ಲಾಗ್ ಅವೇನು ಶೇರ್ ಮಲ್ತದೆ ನಿಕುಲ್ ಮಿನಿ ಮಿಸ್ ಮಲ್ದಿತ್ತಾಡ ಪ್ಲೀಸ್ ಗೋ ಆ್ಯಂಡ್ ಚೆಕ್ಔಟ್ ಅಂಚೆನೆ ಈ ಕೋಲದ ವ್ಲಾಗ್ ಪಾರ್ಟ್ 1 ಬೊಕ್ಕ ಪಾರ್ಟ್ 2 ಅದು ಬರ್ಪುನು ನಿಕುಲ್ ಇತ್ತೆ ತೂವೊಂದುಪುನು ಪಾರ್ಟ್ 1 ಪಾರ್ಟ್ 2ಲ ಆಯ್ನಾತು ಬೇಗ ಬರ್ಪುಂಡು ಏರೇರ್ ಮಾತ ಪಾರ್ಟ್ 1 ತೂವೊಂದುಲ್ಲರು ಮಾತೆಲ್ಲ ಮಿಸ್ ಮಲ್ಪಂದೆ ಕೋಲದ ಪಾರ್ಟ್ 2ಲ ತೂಲೆ ಅಂಚನೆ ನಿಕಲು ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ಗೆ ಶೇರ್ ಮಲ್ತಬುಲ್ಲೆ ಓಕೆ ನಾವು ಒಂಜಿ ಮರ ಪೊಚ್ಚಿ ಅಂಚನೆ ಖುಷಿನ್ ತೂಯರತ್ತೆ ನಿಕುಲು ಖುಷಿನ್ ಆ್ಯಕ್ಚುಲಿ ಎಂಕುಲು ಟೆರೆಸ್ ಮಿತ್ತು ಕಟ್ಟದಿತ್ತಾವೆ ಟೆರೆಸ್ಡ್ ನಮ್ಮ ಏರ್ಲ ತೂವರೆ ಇಜ್ಜಾತೆ ಖಾಲಿ ಅವು ಒಂಜೆ ಎತ್ತೀನಿ ಎಂಕುಲೆನಿಯ ಟೆರೆಸ್ಡ್ ಕಟ್ಟುಂಡ ಒಂಚೂರು ಶಬ್ದ ಪೂರ ಕಡಿಮೆ ಕೇನುಂಡು ವಾದ್ಯದ ಶಬ್ದ ಬೊಕ್ಕ ಕೋಲ ಪನಿ ಬೊಕ್ಕ ಪಟಾಕಿಲ ಬುಡ್ಪಾತೆ ಪಟಾಕಿ ಬುಜ್ಜಿನ ಕೋಲ ಅಂದು ಫೀಲ್ ಆಪುಜಿ ಸೊ ಒಂಚ ಅದು ರಡ್ಡು ಶಬ್ದಗಳ ಅವು ಒಂಚೂರು ಕಡಿಮೆ ಕೇನಾಡು ಅಂದು ಪನ್ಪುನ ಐಡಾಡು ಟೆರೆಸ್ಡ್ ಕಟ್ಟದಿತ್ತ ಬಟ್ ಅವು ನಮ್ಮ ನೇರೆಲ್ಲ ತೂವಂದೆ ಅವು ಮಸ್ತು ಕುಂಬರೊಂದಿತ್ತು ಸೊ ಒಂಚ ಅದಾದ ಮಲ್ತ ಪಿರ ಶಿಫ್ಟ್ ಮಂತ ಐ ಮೀನ್ ತಿರ್ತು ಕನತದ ಕಟ್ಟಿಯ ಸಿಟ್ ಔಟುಡ್ಲ ಒಂಚೂರು ಪೋಡಿಗೆ ಇತ್ತು ಬಟ್ ಕಂಪ್ಯಾರೇಟಿವ್ಲಿ ಟೆರೆಸ್ಗಳ ಸಿಟ್ ಔಟುಗಳ ಕಂಪೇರ್ ಮಾಡ್ತಾನೆ ಒಂಚೂರು ಇಟ್ ವಾಸ್ ಓಕೆ ಪಂಡ ಒಂಚೂರು ಕಾಮ್ ಆದಿತ್ತಣ ನಮ್ಮ ಪೋಂದಿತ್ತ ಗಡಿ ತೂ ಒಂದಿತ್ತ ಕಾಮ್ ಮಲ್ತೊಂದಿತ್ತ ಅಂಚಾದ ಸೊ ದಿಸ್ ವಾಸ್ ಖುಷಿ ಸ್ಟೋರಿ ಬೊಕ್ಕ ಮೇರೆ ಪ್ರತಿ ವರ್ಷಲ ನಮಕ್ ಬರ್ಪುನು ನಮ್ಮನ ಕೋಲನ ದಾದಪನ್ ಪೇರು ಶೋ ಕಾವೋಡು ಪಂಡ ಮೊಕುಲ್ ಬರೋಡು ಐತೆ ಮೊಕುಲ್ ಬತ್ತಜಿ ನಾಪುಜಿ ಮೇರ್ನ ಪುದರ್ ಲೊಕೇಶನ್ ನಿಖಿಲ್ ಲೆಟ್ಮಿನಿ ಗುರ್ತಾಯ್ತುನ ಲೆಟ್ಮಿನಿ ಒಂದು ಕಾಮೆಂಟ್ ಸೆಕ್ಷನ್ ಬೊಕ್ಕ ಆತೆ ಇದೆ ವನ ಸಾಯಿ ಬೊಕ್ಕ ಪಿರ ಕೋಲ ಸ್ಟಾರ್ಟ್ ಆಪುಂಡು ಯಾನು ಪ್ರತಿ ವರ್ಷಲ ಫುಲ್ಲು ಕೋಲ ತೂಪೆ ಬಟ್ ಈ ವರ್ಷ ಇಂಕ್ ಫುಲ್ಲು ತೂಯರ ಆಯ್ಜದ ಆಯ್ಪಂಡ ಒಂಚೂರು ದಾದನ ಒಂಚೂರು ಥರ ಟಯರ್ಡ್ ಫೀಲಿಂಗ್ ಹೆಂಗೆ ಕಾವೊಂದಿತ್ತು ನಾನೇ ಬಟ್ ಕೋಲ ಅದು ಅಗೆಲ್ ಮುಟ ಐ ವಾಸ್ ಓಕೆ ದ ವೆರಿ ನೆಕ್ಸ್ಟ್ ಡೇ ಇಂಕ್ ಫೀವರ್ ಸ್ಟಾರ್ಟ್ ಆಂಡ್ ಸೊ ಅಂಚಾದು ಏನೋ 6 o'clock ಮುಟ ತೂಯೆ ಅವು ಐಬೊಕ್ಕ ಪೋದು ಜೆತ್ತೆ ಸೊ ಅಂಚಾದು ಕಾಂಡೆದ ಪೂರ ಕೋಲದ ವಿಡಿಯೋ ಇಜ್ಜಿ ಸೊ ಜಸ್ಟ್ ನಾವ್ ಕೀಪ್ ವಾಚಿಂಗ್
ಸಾರಿ ಆಂಟಿ. ನಮ್ಮೊಂದು ಹಾರಾದನ ಮತ್ತೊಂದು ಬತ್ತೇರು ಮಾಡಲ ಅದೊಂಜಿ ಗಿರಿಯಬಾರಿ ಸಂಸಾರ ಇಲ್ಲಿ ಮಲ್ಲೆ ಆಣಪ್ಪನ್ನು ನಿನ್ನ ಇಡೀ ಕುಟುಂಬ ಆಣತ್ತರೆದು ಬಣ್ಣಗರಿಬಿಟ್ಟ ಸಂಸಾರ ಮತ್ತು ತೆರೊಂದು ಕಾಲಾದ ಕಟ್ಟಡು ವರ್ಷಾದ ವ್ಯಕ್ತಿ ಎಣ್ಣಿಕೆ ಈ ಮಣ್ಣು ಶ್ರೀಸಿಂಗಾರದ ಸೇವೆಡು ಸಿರಿಗಿಂಗೆಡು ಮಾತ ಒಂಜಿಕೊಂಡೆ ಬೇರ್ಕೊರಡು ಧರ್ಮದ ಮಾತ ವಾಕ್ಯಂ ಕೇಳು ಸಾಯದ ಮಾತಂಗಿ ಗಂಧರ್ವ ಸಂಸಾರ ಮತ್ತು ನೆನವಾರಿಕೆ ಅಂತಿಗೆ ದಿನಮಾನ ಅಂಚಿತ್ತಿನಲ್ ಬೈ ನಿತ್ತಾತು ದಿನಕ್ಕೂ ಕೇನಿಂಚಿನ ವೇಯ ದೀಪಾಯನ ದಿನಮಾನ ಕಟ್ಪಾಯನ ಕೈಲು ಮಲ್ಪಾಯನ ಪುಣ್ಯಾರ್ಥಡು ಸಮಾರಂಭದ ವೈಭವದ ಸೇವೆಡು ಒರ್ವೋಡು ಬಾಲ್ಯ ಪ್ರೇರಡು ಬತ್ತಂಡ ನಿನ್ನ ಗಂಗಾರ್ದಕ್ಕೆ ಸೇವೆನೆ ದೇವೇರ್ ಮೆಚ್ಚಲಕ ಮಣ್ಣಗೆ ಆಪ್ಲಕ ಸಂಸಾರ ಮತ ಭಯಭಕ್ತಿಗೆ ಆಪ್ಲಕ ಪುಣ್ಯಮತ್ಪ ಅದು ಗುರಿಯ ಇರುವಾಡು ನಿನ್ನ ಯೌವನ ರೂಪಡು ಬತ್ತಂಡ ಅಗ್ಗಡು ಗೊಪ್ಪಂಡ ಸಂಸಾರ ಮಾತ ಕೈಭಾಷೆ ಕಣ್ಣು ಭಾಷೆಡು ತಾನುಲ್ಲಯ ಪನ್ಪುಚ್ಚಿನ ಬಲುಭಾಷೆನು ಬಣಂದು ಅನಾದೇವರಿಗೆ ಕೊಡಿಯೇದು ವರ್ಮ ಸುತ್ತು ಬಲಿಂದಾಳನ ವೃಂದಾದೇವಿನ ಕಟ್ಟೆಗೆ ಮುತ್ತಾರ ಮೂಗಿಸುತ್ತು ಬಲಿಪರ್ಪಾದ ಗಂಡಗಣಿಗೆ ಗೋತ್ರ ಬಣ್ಣದ ಆವರಣಪುರದ ಹಣ್ಣು ಸೊಲ್ಲು ಅನಾ ಮೂವಾಡು ಶಾಂತರು ಕೊಡು ಮಧ್ಯಮಾನಚರು ಉಣ್ಣು ಮಲ್ಪಡು ಧರ್ಮದ ಮಾತ ವಾಕ್ಯದ ಕೇಳು ಸಾಯದ ಮುಖ್ಯ ಗಂಧರ್ವ ಸಂಸಾರ ಮಾತ ನೆನವಾರಿಕೆ ಅಂತ ದಿನಮಾನ ಅಂಚಿತ್ತಿನ ಬೈತಾದ ದಿನಕ್ಕೂ ಸೂರ್ಯದ ಹೊಟ್ಟರು ಸೂರ್ಯ ಅಸ್ತಮಾಯಿತ ಹೊಟ್ಟರು ಗೋಧೋಲಿ ಮೂಟರು ಅಮೃತ